ಪ್ರಾರ್ಥನೆ ಮಲ್ತನಾಂಡ ದೇವರ ಅನುಗ್ರಹ ಪ್ರತಿಯೊರೆಗಲ ಇಪ್ಪುಂಡು ಎಡ್ಡೆಂದನ ಅಪ್ಪೆಮ್ಮಗ ಜೋಕ್ಲಾದ ಪುಟ್ಟೋಡ್ದನ ಪೂರ್ವಜನ್ಮದ ಪುಣ್ಯದ ಬಲಬೋಡು ಗುರುಕುಲ ಮನಸ್ಸಿನ ಗೆಂದೋಡ್ನ ಆಂಡಲ ಐಕಲ ಯೋಗಬೋಡು ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದಣ್ಣ ಮುಕುತಿ ಗುರುಕುಲ ಸೇವೆನ ಮಲ್ತದೆ ಗುರುಕುಲ ಐತಿ ವಿದ್ಯಾಸಂಪತ್ತನ ಸಂಪಾದನೆ ಮಲ್ಪೇನೆ ಸರಿಯಾಯಿನ ಶಿಷ್ಯ ಐತೆ ತೃಪ್ತಿ ಉಂಟು ಏನು ಅಣ್ಣೆ ಸೂರ್ಯಕಾಂತಿ ಪಂತ್ರ ಪಾತ್ರಳು ಬಾಲೆ ಚಂದ್ರಕಾಂತ ನಮ್ಮ ಈ ನಾಡದ ನಂದನ ಹೊರತ ಆಳ್ವಿಕೆ ನಮ್ಮ ಕೈಗೆ ತಿಕ್ಕಂದ್ರ ಅವು ನಮ್ಮ ದೇತೋದನಸ್ತು ಜನಕ್ಕಲು ಕೊಡ್ತಾನೆ ಭಿಕ್ಷೆ ನಂಕ ಅಯ್ಯನ ಒರಿತೊಡದ ಎಂಚ ಅಕ್ಲೇನೆ ನಮ್ಮ ಪೊರ್ಲೆಡುತ್ತು ಓಡು ಅಕ್ಲೇನೆ ಎಡ್ಡೆ ಪುಡ್ತೀವಿ ಹೊರಡು ಅಕ್ಲ ಸುಖ ಕಷ್ಟಕ್ಕೆ ಸ್ಪಂದಿಸವಳು ಏಪಲ ಈ ದಿನವಲಬಹುದು ಮಾತಾ ಜನಕ್ಕೆಲ್ಲ ಸಂಪರ್ಕ ಮಲ್ತದೆ ಅಕ್ಲೆಗೆ ಬೋಡ ವ್ಯವಸ್ಥೆಯನ್ನು ಮಲ್ಪ ಜವಾಬ್ದಾರಿ ನಿನ್ನ ಅನ್ವಂತೀರಿ ಅಣ್ಣನ ಪಾತ್ರೆ ಎಂಟು ವೇದವಾಕ್ಯ ಆಯ್ರ ರಾತ್ರಿ ಮಾತ ವ್ಯವಸ್ಥೆಯನ್ನು ಮಲ್ತೊಂದೆ ಊರುಡು ಜನಕ್ಕೆಲ್ಲ ವಿಚಾರಣೆ ಮಲ್ಕೊಡು